ಇಬ್ರಿತ್ತರಿ ವಾಹಕ ಬಿಸ್ಮಿಲ್ಲಾಹಿರ್ರಹ್ಮಾನಿರ್ರಹೀಂ. ಅಸ್ಸಲಾಮು ಅಲೈಕುಂ. ರೇಡಿಯೋ ಐಟೋಲ್ಗೆ ಪ್ರೋಗ್ರಾಮ್ ತಕ್ ಫೂಹಿ ಕಮೆಣ್ಣೆತಿ ಶೌಗ್ವೆರ್ ಕಮಾಯ್ ಕೊಡೆ ಸೊಮ್ಗೆಂದವಾ ಫರಾತಕ ವರಂ ಉಫಾವೆರಿ ವರ ಬಾಜ್ಜೆರಿ ವಗುತ್ಕೊಳಕಂ ಎದೆಂ ಮಿಯದುವೆಸ್ ಇಬ್ರೆತ್ತೆರಿ ವಾಹಕ ಮಿ ಸಿಲ್ಸಿಲಾಗೆ ಮುಳಿಂ ಆ ಪ್ರೋಗ್ರಾಮಿಂಗ್ ಹುಷಾಳಾ ದಿನ್ಮಟ್ಟಕ ಮಿಪದ್ದಲ್ ಕೊಲ್ಲಿ ಅಳ್ಗೊಂಡು ಅಲಿ ಸಾಣ್ ಇಂಗ್ವಡ ಅಣ್ಣವಾನ್ ಫದಾಂ ಇಬ್ರೆತ್ತೆರಿ ವಾಹಕ ಮಿ ಪ್ರೋಗ್ರಾಮ್ ಗಾಳ್ಗೊಂಡು ಮೆ ಮಿಹಾರ್ ಗೆನೆಸ್ತಿಯೊ ಮಿ ಅಣ್ಣನಿ ಅಲ್ಫಾಲಿಲ್ ಅಬ್ದುಲ್ಲಾ ಫಾರೂಕ್ ಹಸನ್ ದಿವ್ ವಾಫವಾ ಅಸ್ಅದ್ ಬಿನ್ ಜುರಾರಾ ರದಿಯಲ್ಲಾಹು ಅನ್ಹುಗೆ ಸೀರತ್ ಮಿಯದ್ಗೆ ಪ್ರೋಗ್ರಾಮ್ಗೆ ಗೆನೆಸ್ತೇನಿ ಮಿ ಸೀರತ್ಗೆ ಎಮ್ಮೆ ಫಹುಬೆ ದಣ್ಣವಾದೇನಿ ಹಫ್ಸಾ ಅಲಿ. ಎಗೊತುಂಗ ಮೆ ಫುರ್ತಮ ಅಬ್ಬಾಸ್ ಬಿನ್ ಉಬೈದ್ ಬಿನ್ ನಜ್ಲಾ ರಲಿಯಲ್ಲಾಹು ಅನ್ಹು ವಿದಾಳ್ವಿಯೆ ಎ ಮೀಸ್ತಕುನ್ನೇವಿ ಮಿ ಹುಣ್ಣೆವಿ ಸಾಹಿಬಾಯ ತಿಯಹಿಫಾ ಬಯಾತಕಿ ಕೊಂಕಮೆಗೆ ಬಯಾತೆಕ್ಕ ತೆಬෑ ಮಿಹುಣ್ಣೆನ್ ಎಂಗೆ ಹಿಜ್ಜೆ ಎಕಿ ಫರಾತುಂ ಆಯಿಕೆ ಮಿ ಅಡು ಅಣ್ಣಾಂ ಫೆಶ್ಬೊನ್ ಅಬ್ಬಾಸ್ ವಿದಾಳ್ವಿಯೆ ತೆಬෑ ಮಿಹುನ್ ತಿಯ ಬಯಾತ ಹಿಫನಿ ಹುರಿಹಾ ದೊಮ್ಮಿಹುಣ್ಣ ಕಳು ಮಿಹುಣ್ಣ ಹಂಗುರಾಮ ಕುರ್ಮುಗೆ ಮಚ್ಚಶೆ ತೆಬෑ ಮಿಹುಗೆ ಮುದಾ ಸುನ್ನಾಫತಿವೆ ತೆಬෑ ಮಿಹುಗೆ ಅಶ್ರಾಫುನ್ ಗತುಲುವುಮುನ್ ಎಕಲೆಗೆ ಫಾಣು ದೂಕೊಲ್ಲಾಣಕಂಗಾ ವಾಣಮ ನಿಹಾರು ಸುರೆ ಎಕಲೆಗೆ ಫಾಣು ದೂಕೊಲ್ಲಾಶೆ එහෙනි එකලේ ෆාන් තිය බෑ මෙහුන්ගේ තෙරියක් ගෙන්දියුම ෆහු දූකොල්ලාෆිනම එකම් වාණි දුනියායි ආඛිරතුගේ හලාකෂේ තිය බෑ මෙහුන්ගේ මුදා හලාකුවේ තිය බෑ මෙහුන්ගේ අස්රාෆුන් ගතුල් වියස් තිය බෑ මෙහුන්ගේ අහුදු ෆුද්දානකම් ගා වානම එකලේ ෆාන් ගෙන්දාෂේ මාන් අල්ලාහ් ගන්දෙමි ඒ දුනියායි ආඛිරතුගේ හෙවායි ලාබයි එවකුත් එම්මෙන් එංගඩකොන් දෙන්නෙවියේ අලුගොන්මෙන් එකලේ ෆාන් මේ කබූල් කුරණී ಅಳುಗೊಂಡ್ಮೆಂಗೆ ಮುದಾ ಹಲಾಕುವೆ ಅಳುಗೊಂಡ್ಮೆಂಗೆ ಅಶ್ರಾಫುನ್ ಗತುಲ್ ವಿಯಸ್ ಫರ್ವಾಲಿನ್ ನಿಕ್ಕಮಶೆ ಏ ಮ್ಯಾಂಗ್ ಅಲ್ಲಾಹ್ಗೆ ರಸೂಲಾಯಿ ಅಳುಗೊಂಡ್ಮೆಂಗೆ ಅಹುದು ಫುದ್ದಾಫಿನಮ ಅಳುಗೊಂಡ್ಮೆನ್ನಂ ಒತಿ ಕೊಂ ಕಮೆತ್ತೋಯ್ ಇತುರು ಸಾಹಿಬಾ ಹದೀಸ್ ಕುರೆವ್ವಿಯೆ ಸುವರುಗೆ ಎ ಹಿಂದು ಅನ್ಸಾರುನ್ ದೆನ್ನೆವಿ ಏ ಮ್ಯಾಂಗ್ ಅಲ್ಲಾಹ್ಗೆ ರಸೂಲಾಯಿ ಕಲೆಗ್ ಫಾನುಗೆ ಅಪ್ಪಳು ದಕ್ಕವಾಶೆ ಜಾಬಿರ್ ಬಿನ್ ಅಬ್ದುಲ್ಲಾಹ್ ರಲಿಯಲ್ಲಾಹು ಅನ್ಹು ವಿದಾಳ್ವಿಯೆ ಅಳುಗೊಂಡ್ಮೆನ್ ಬಾಯಾತು ಹಿಫಾನ್ ಹಿಂಗಾಗತು ಮಾಯಕು ಅಸದ್ ಬಿನ್ ಜುರಾರಾ ರಲಿಯಲ್ಲಾಹು ಅನ್ಹು ಕುಲ್ಲಿಯಕ ವಡಾಗೆನ್ ಇತುರು ಸಾಹಿಬಾಗೆ ಬರಕಾತ್ ತೆರೆ ಅಪ್ಪುಳು ಎಕಲೆಗ್ ಫಾನುಗೆ ಮುಪ್ಪುಳು ತೆರೆಯ ಲವ್ವಾಫಾ ಎಕಲೆಗ್ ಫಾನುಗೆ ಎಕುವರಿನಾ ಮುಖಾತಬ್ ಕುರವ್ವಾ ವಿದಾಳ್ವಿಯೆ ಇಹಂ ಮಡುಕೊ ಬಲಾಶೆ ಏ ಯಸ್ರಿಬ್ಗೆ ಅಹುಲ್ವೆರಿನ್ನೆ ಆಹರಮೆ ಮಿ ದತುರುಗ ಜಮಾಲ್ತಹುಗೆ ಮೇತಂ ಹಲನ್ಯಂ ಹಿದಿ ಮಿಹುನ್ನೆವಿ ಮ್ಯಾನ್ ಅಲ್ಲಾಹ್ಗೆ ರಸೂಲಾಯಟ್ಟಕೈ එකලෙක් ෆාන් අහරමෙන්ගේ තෙරියක් ගෙන්දියුමකි එම්මෙහා අරබින් අදාවැත්තෙරි කුරුවුමේ ඒගේ නතිජායගේ ගොතුන් තියබෑ මිහුන්ගේ අශ්රාෆුන් ගතුල්වේ අදාවැත්තෙරින්ගේ කඩිතකුන් තියබෑ මිහුන් ෆොති වෙගෙන්දියුමකි දුරුකමෙන් නූනේ නිකංකම් බර්දාස්තු කුරුම්ගේ හකත හුරිකම් ගාවානම මිමෑ සාහිබා තියබෑ මිහුන්ගේ තෙරියක් ගෙන්දාශේ තියබෑ මිහුන්ගේ ධර්මවනී මාන් අල්ලාහ්ගේ හස්රත්ගයි ನಮೈಸ್ ಎಬ್ಬೆಸ್ ಕಾಲ ಬಿರೈ ಮತ್ತು ಶಕ್ಕೆನ್ ಹಿತುಗಾವಾಣಮ ಮೇ ವಗುತು ಎಕಲೆಗ್ ಫಾನುಗ ಹಾಲು ಕೊಳಂ ಎಕಲೆಗ್ ಫಾನು ದೂಕೊಲ್ಲಾಶೆ ಸಾಫು ಬಹುಂ ಉಜುರ್ ವೆರಿವಾಶೆ ಎಹೆನಿ ಮೇ ವಗುತು ಉಜುರ್ ವೆರಿವುಂ ಮಾನ್ ಅಲ್ಲಾಹ್ ಹಜ್ರತ್ಗ ಕಬೂಲ್ ವೆವುಂ ಮಾ ಔಲಾ ಕಂಬೊಡೆ ಕುರಿಂವಿಸ್ ದೆನ್ನೆ ಇಫದ್ಯಾಂ ಬಯಾತ್ಗೆ ಶರ್ತು ತವನಿ ಎಕಶ ಎಳಿ ಬಯಾಂ ವೆಫೈ ಕಮುಗೆ ನುರಕ್ಕಾ ತಿರಿಕನ್ ತಕುರಾರುಕೊಂ ಒಳುಂ ಫಿಲ್ವಾ ದೆವಿಜ್ಜೆ ಎಹೆನ್ ಕಮೊಂ ಅನ್ಸ್ವಾರುಂ ಗೊವಾ ಲೆವ್ವಿಯೆ ಏ ಅಸದ್ ಬಿನ್ ಜುರಾರಾಯ್ ಕಲೆಗ್ ಫಾನುಗ ಅಪ್ಪಳು ದೂರು ಕುರಬ್ಬಾಶೆ ಮಾಂಗ್ ಅಲ್ಲಾಹ್ ಗಂದೆಮೊಯ್ ಅಹರಮೆಂಗ್ ಮಿ ಬಯಾತ್ ನುಹಿಫೈ ಹುಟ್ಟೈ ನುಲಾನುವೆ ಮಿ ಬಯಾತ್ ಉವೈವೆಸ್ ನುಲಾನುವೆ ಕೌಮುಗೆ ಮೀಹುಂಗೆ ಎ ಜವಾಬುಂ ಎಕಲೆಗ್ ಫಾನುಗ ಕೌಮುಗೆ ಮೀಹುನ್ ತಿಬಿ ಎ ಬಯಾತ್ ಫುರಿಹಮ ಕುರ್ಮಟ್ಟಕ ಕುರ್ಬಾನ್ ವನ್ ತಯ್ಯಾರಕ್ಕಂ ಅಸದ್ ಬಿನ್ ಜುರಾರಾ ರಲಿಯಲ್ಲಾಹು ಅನ್ಹುವನ್ ಎಂಗಿವಡಾನ್ನೆವಿಯೆ ಕುರಿವೆಸ್ ಬಯಾನ್ ಕುರೈಫಾ ವಾಣೆ ಫದ್ಯಾನ್ ಮುಸಾಬ್ ಬಿನ್ ಉಮೈರ್ ರಲಿಯಲ್ಲಾಹು ಅನ್ಹುವಾ ಬಾವೆರುವೆ ವಡ್ಯಾನ್ ಮದೀನಾಗ ಇಸ್ಲಾಂ ದೀನ್ ಫತುರುವನ್ ಎಮ್ಮೆ ಬೊಡ ಗದ ಅಳುವಾ ಮಸಕ್ಕಪ್ಪುಳು ಕುರೆವ್ವಿ
Assad Bin Zurara radiyallahu anhu. Ehenkamun tabi'i gotum ves Madinaag muslimunge leader ki ekalege faane. Kam mihen hurmayaku kaw sahiba sallallahu alaihi wasallam ya emme furtama appur jodu kore vibekalaki Assad bin Zurara radiyallahu anhu. Ibn Ishaq riwa korawa fawani ves migotashi. Mi itur sahibaga appur macha Assad hippevi timmana nuwata hatarwana bayate. Jabir bin Abdullah radiyallahu anhu riwa korevvi. Aharmen ekmihun wakiwakin itur sahibaga appur macha bayat hifimi. Ege badalga itur sahiba aharmenna swarugege basharat devvi. Islami tarikhuga tafatu nannamun mi bayat fahaga kureifawe. Bayatu Laylatul Aqabaya, bayatu Aqaba Saniyaya, bayatu Aqaba Kabira fada nannamunne. Islami tarikhuge bingalaki mi bayatu kamga denne umaki hagigata ma duraddiumen nune. Ilmuverim faha kuravva gotuka mi bayataki man Allah ge wajwa fulattaka beenum vejje hindeka arbina ajamina dekola jihad kurma hifevunu bayatike. Yasribuge e muqaddas jama'i fisari sabit kamaako teduwe wadagen e bekalunge furana fultaka e bekalunge ahulu iyalunna e bekalunge huriha milkiyate itur sahiba sallallahu alaihi wasallamage fatila ful dashak e bartila kurevi Arabi karage komme velifuke tawhidge dawatge ahulu veringe lefoda dahivate fawa waguteggai. Ma Allah ke russevma fussevun e bekalunna wani khasavekenne. E bekalun e hoddevi imtiyazeki e bekaluna abadattaka sharaf libbodaagannamane imtiyazeki. Ibn Ishaq rahimahullah riwa koravva fawe. E faharaku Madina ansarunge meduga bahusen hingi. Kaw sahiba sallallahu alaihi wasallam ge appul macha Laylatul Aqaba ga emme furtama bayat hippi bekala ka medue. Najjar wangha ge bekalu midalwa gotuka e sharaf libbadagati Assad bin Zurara radiyallahu anhu ashe. Salamat wangha ge bekalun dawa kurwamun gendevi e sharaf hoddevi Kabu bin Malik radiyallahu anhu kamgai. Abdul Ashhal wangha ge bekalun ge nazarga ekamga kuri hoddevi Abul Haisam bin At-Tayhani. Embefahon e masala husheheli ala Abbas bin Abdul Muttalib radiyallahu anhu gari hashe. Abbas ke fan vidalvi. Emme furtama bayat hippevi Assad bin Zurarae. Devanaya Barrao bin Ma'rure. Timvanaya Usaid bin Hulayre radiyallahu anhum. Abbas ke fan ke eniyafulu gawa gotun ansarunge as-sabiqun al-awwalun ge listuge emme kuri gawa namfulaki Assad bin Zurara radiyallahu anhu ge namfule. Alam taka kawkure vi sahiba bayatu nimwadagen Yasrib ge ahul verinna mukhatab purava hadis kurevi. Musa alayhi salam Banu Israilun ge tereng bara naqibun ayyan kurevi. Tiaba mihun ves tiaba mihunge dini kantatta belhettu mattaka tiaba mihunge tereng bara naqibun ayyan kurashe. Ansarun e bekalunge ittifaqun bara naqibun ayyan kurevi. E naqibunge tereng en nuwa bekalunnaki Khazraj wanghage bekalunne. Anettim bekalunnaki Aus wanghage bekalunne. Khazraj wanghage nabin kure e bekalaki Assad bin Zurara radiyallahu anhu. Alam taka rahmatek kamga fornum vi sahiba Asada huriha nuqabaunge naqibukan devvi. Ei Asada libbodanevi waram mativeri sharafeke. Kaw sahiba nuqabaunge kanta nimmeuma fahu ansarum na mukhatab kurava hadis kurevi. Den tiaba mihun hamahi men kamako emburi dashe. Man Allah gamur ful au mako ahuren hijrako tiaba mihunge gata Yasribat daname. Aqabage bodu bayata fahu emburi wadagen Assad bin Zurara radiyallahu anhu deguna foriyaku Islami dawatge masakka pulfettivi. Allama Ibn Saud rahimahullah bayan kurabba gotuka e duwaswaraki Madinaag muslim zuwanu e bekalonge qabila tahoge buduta mugurevumga hiwaage wadanne viduwasware. E duwaswar Madinaaga tibi mushrikunnaka e bamihunge akhunge harakattaka huras ele kashennete. Kamun buduta muguremun diyehin Madinaag masrah diyei aliwamun ujalawamunne. Kurin ves denne ifawa fadak
ಅಗಬಾಗ ಬೊಡು ಬಾಯತ್ ಹಿಪ್ಪೆವುನಿ ಬೇವಸತ್ಗೆ ತೇರವನ ಅಹರುಗೆ ಹಜ್ಜು ಮಹುವೆ ಬೇವಸತ್ಗೆ ಸಾದ್ವನ ಅಹರುಗೆ ರಬಿಯುಲ್ ಅವ್ವಲ್ ಮಹು ಇತುರು ಸಾಹಿಬ ಮಕ್ಕಾಯಂ ಅಲ್ಮದಾ ವಿದಾಳ್ವೆ ಯಸ್ರಿಬುಗೆ ರಬ್ಬೇರುಗೆ ಅವಶ್ಯಕಂಗಾವಾ ಉಬಾಯ ವಡ್ಯಾನ್ಫಿ ಕೌ ಸಾಹಿಬಾಯ ಮೆಹಮಾನ್ ದಾರಿ ಅದಾ ಕೊರೆವುಮ್ಗೆ ಶರಫ್ ಲಿಬ್ಬಡಾಗತಿ ಕುಲ್ಸೂಮ್ ಬುಣು ಹದಂ ಅಲಿಯಲ್ಲಾಹ್ ಅನ್ಹು ಆಶೆ එකලෙක් ފާނެކީ އަވުސް ވަންހައިގެ ޚާންދާނެއް ކަމުގައިވާ ބަނޫ ޢަމްރު ބިން ޢައުފުގެ ގޮފިތަހުގެ ތެރެއިން ބަނޫ ޢުބައިދުގެ މުސްކުޅިފުޅު މައި ބޭކަލެކި މުސްކުޅިފުޅު އުމުރުގައިވެސް އެކަލޭގެ ފާނު ވަނީ އީމާންކަމުގެ ބާއްޖަވެރިކަން ހޯއްދަވާފައި އިސްލާމް ދީނުގެ ބަރަކާތުގެ ސަބަބުން އޭރު ވަނީ ޚަޒްރަޖް ވަންހަޔާ އަވުސް ވަންހައިގެ އަރާރުން ކުޑަވެފައި ނަމަވެސް އޭރުވެސް އެއްބައެކު ވަނެ ބައެއްގެ އަވަށަށް ގޮސް އުޅެން ފަސްޖެހޭ ގުބާގަ އަވުސް ވަންހައިގެ އާއިލާގެ ބޭކަލެއްގެ ގޭގައި އިތުރު ސާހިބާ ހުންނެވުމުގެ ސަބަބުން މަދީނާގެ ޚަޒްރަޖް ވަންހައިގެ ބޭކަލުން އެގެއަށް ވަޑައިންނަވާ ޖެހިލުންމެ ވަޑައިންނެވި ނަމަވެސް އިތުރު ސާހިބާގެ ފައިންޕުޅު ދެކެ ވަޑައިގަންނަވާ ހިއްޕުޅުން އެބޭކަލުންނަކަ މަޑުމަޑަކުން ނުތިއްބެވުނެ އިންތިހާ ދަރަޖާގެ ޝައުޤުވެރިކަމާއެކު ނަބަވީ ދަރުބާރަށް ޙާޒިރުވެ ވަޑައިންނެވި ނަމަވެސް އެބޭކަލުންގެ ތެރެއަކު އަސްޢަދު ބިން ޒުރާރާއި ނިތެ އެހެންކަމުން އިތުރު ސާހިބާ ސުވާލު ކުރެއްވިއެ އަސްޢަދު ބިން ޒުރާރާ ކޮބައި ހިއްޖެ އަވުސް ވަންހައިގެ ބޭކަލުން ކަމުގައިވާ ރިފާޢަތު ބިން ޢަބްދުލް މުންޒިރާ މުބައްޝިރު ބިން ޢަބްދުލް މުންޒިރާއި ސަޢުދު ބިން ހައިސަމާ ތިންބޭކަލުން ރަޟިޔަﷲ ޢަންހުމް ޖަވާބޭރުވިއެ އޭމާން ﷲގެ ރަސޫލާއެ ބުޢާޒްގެ ހަނގުރާމައިގައި އަސަދު ވަނީ އަޅުގޮނޑުމެންގެ މައި ބޮޑެއް ކަމުގައިވާ ނަބްތަލް ބިން ހާރިސް އަލް އަވުސީ ޤަތުލު ކުރައްވާފައި އެހެންވެ މިތަނަށް ވަޑައިގަތުމުގައި ނުރައްކަލެއް އަތުވެދާނެކަމަށް ހީފުޅު ކުރެއްވުނީ ކަމުގައި ވެދާނެ އަނެއްކޮޅުން އަސާދަކަށްވެސް އެކަލޭގެފާނު ނުހަނު ލޯބިފުޅުވާ ސާހިބާގެ ދީދާރުފުޅު ދެކެވަޑައިގަންނަވާ ހިއްޕުޅަކުން ކެތެއް ނުކުރެވުނެ އެރޭގެ މަގުރިބް ނަމާދާ ޢިޝާ ނަމާދާ ދެމެދު މޫނުފުޅު ނިވާކުރެއްވައިގެން ކައު ސާހިބާގެ އަރިހަށް ވަޑައިންފި ކައު ސާހިބާގެ ﷺ ޢަލައިހި ވަސައްލަމަ އެކަލޭގެފާނު ފެނިވަޑައިގަތުމުން ވަރަށް އުފާފުޅު ކުރެއްވިއެ އަސަދު އެރޭ ހޭދަކުރެއްވީ އިތުރު ސާހިބާގެ އަރިހުގައި ފަތިހު މޫނު އަނދިރިކަމުގައި އެނބުރި މަދީނާއަށް އަރައި ވަޑައިންފި ކައު ސާހިބާ އެކަލޭގެފާނު ވަޑައިގަތުމުން ސަޢުދު ބިން ހައިސަމާ ރިފާޢަތު ބިން ޢަބްދުލް މުންޒިރާ މުބައްޝިރު ބިން ޢަބްދުލް މުންޒިރުގެ އަރިހުގައި ވިދާޅުވި އަހުރިން ގެދުމަކީ ތިޔަބޭކަލުން އަސަދު ބިން ޒުރާރާއަށް ޙިމާޔަތް ދެއްވުމެ ކައު ސާހިބާގެ ތިން ފިދާއިން ވަގުތުން ޖަވާބު ދެއްވިއެ އޭމާން ﷲގެ ރަސޫލާއެ ކަލޭގެފާނުގެ އެންގެވުން އަޅުގޮނޑުމެން ލޮލުން ބޮލުން އެދިގެން ޤަބޫލު ކުރަމުވެ އިތުރު ސާހިބާ އެ ބޭކަލުންނަށް ހެޔޮ ދުޢާފުޅު ކުރެއްވިއެ ސަޢުދު ބިން ހައިސަމާ ރަޟިޔަﷲ ޢަންހު ހަމަ އެވަގުތު މަދީނާއަށް އަރައި ވަޑައިގެން އަސަދު ބިން ޒުރާރާ ރަضިޔަﷲ ޢަންހުގެ އަތްޕުޅުގައި ހިއްޕެވައިގެން އެކަލޭގެފާނުގެ ޤަބީލާ ބަނޫ ޢަމްރު ބިން ޢައުފުގެ ތެރެއަށް ގެންނެވި އެ ޤަބީލާގެ އެހެނިހެން ބޮޑުންނަށް އިތުރު ސާހިބާގެ އެދިވަޑައިގަތުން އޮތް ގޮތް އެނގިވަޑައިގަތުމުން އެބޭކަލުންވެސް ހިއްޕުޅުގެ އަޑީން އެކަން ޤަބޫލު ކުރެއްވިއެ އިތުރު ސާހިބާ އެންމެ ބޭކަލުންނަށް ހެޔޮ ދުޢާފުޅުގެ ބަރަކަތް ދެއްވިއެ އެއަށްފަހު އެއްވެސް ނުރައްކަލެއް ޖެހިލުމެއް ވަޑައިގަތުމެއް ނެތި އަސާދު އިތުރު ސާހިބާގެ އަރިހަށް ވަޑައިން އުޅުއްވަން ފައްޓަވައިފި އިތުރު ސާހިބާ ގުބާގައި ދުވަސްކޮޅަކު މަޑުކުރެވުމަށްފަހު މަދީނާއަށް އަރައި ވަޑައިގަތުން ހިމެނުނީ މަދީނާއަށް އައި ދިހަރޯދަ ޢީދަކަށެއް މަދީނާގެ އަންޞާރުން އިންތިހާ ދަރަޖާގެ އުފާފުޅާއެކު ކައު ސާހިބާއަށް މަރޙަބާ ވިދާޅުވިއެ ނުހަނު ޖޯޝާއި ފޯރިޔާއެކުގެ އެއީ އިންސާނީ ތާރީޚުގައި އޭގެ ދެވަނަ މިސާލެއް ނުފެންނަ ފަދަ އިސްތިޤްބާލެކެ އިތުރު ސާހިބާއަށް މަރޙަބާ ވިދާޅުވުމަށް އެންމެ ކުރިއެއް ނިކުމެ ވަޑައިން ހުންނެވި އެއް ބޭކަލަކީ އަސަދު ބިން ޒުރާރާ ރަضިޔަﷲ ޢަންހު ކައު ސާހިބާ ﷺ ޢަލައިހި ވަސައްލަމަޔާ މެދު އަސަދުގެ ހިއްޕުޅުގައި އުފެދިފައިވާ އިޙްތިރާމާ ކަމޭ ހިއްތެވުމާ ލޯބިފުޅު ވަނީ ޭގެ އެންމެ މަތިވެރި ދަރަޖައަށް ވާސިލުވެފައި ޢާލަމުތަކަށް ރަޙްމަތެއް ކަމުގައިވާ މައި ސާހިބާ މަދީނާއަށް އަރައި ވަޑައިންނެވި ދުވަހުން ފެށިގެން ޔަސްރިބުގެ ނަން މަދީނަތުން ނަބިއްޔަށް ބަދަލުވެއްޖެ ޢަල්ලාމާ އިބްނު ސަޢުދު ރަޙިމަހުﷲ ބަޔާން ކުރައްވާ ގޮތުގައި އިތުރު ސާހިބާއަށް މަދީނާއިން މެހުމާންދާރީ އަދާކުރެވުމުގެ ޝަރަފު އަބޫ އައްޔޫބުލް އަންޞާރީ ރަضިޔަﷲ ޢަންހުއަށް ލިބިވަޑައިންނެވީރު އިތުރު ސާހިބާގެ ޖަމަލުކޮޅު
ಗಸ್ವಾಯ ಖಿದ್ಮೆ ಕೊರ್ರಿಫುಮ್ಗೆ ಬಾಜ್ವೆರಿಕನ್ ಲಿಬ್ಬಡಾಗತಿ ಅಸದ್ ಬಿನ್ ಜುರಾರಾ ರಲಿಯಲ್ಲಾಹು ಅನ್ಹು ಅಶಿ ಎದಿ ಬೇಕಲುನ್ನ ಕೀವೆಸ್ ನಜ್ಜಾರುವಂ ಹಾಗೆ ದೆ ಬೇಕಲುನ್ನಿ ಇತರು ಸಾಹಿಬಾ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಮ ಅಬು ಅಯ್ಯೂಬ್ಗೆ ಗೆಕೊಳುಗಾ ಮಡುಕೊರೆವುಮ ಫಹು ಮಾ ಗಿನ ದುವಸ್ತಗೆ ನುಕುರವ್ವಾ ಮದೀನಾಗ ಮ್ಯಾಂ ಅಲ್ಲಾಹುಗೆ ಗೆಕೊಳೆ ಮಿಸ್ಕಿ ಕೊಳೆ ಬಿನಾ ಕೊರೆವುಮ್ಗೆ ಮಸ್ರೂ ಹಿಂಗವಾ ಫಟ್ಟವಾಫಿ ಇತರು ಸಾಹಿಬಾ ಏಕಮಟ್ಟಕ ಖಾಸ ಕೊರೆವಿ ಅಬು ಅಯ್ಯೂಬುಲ್ ಅನ್ಸಾರಿ ರಲಿಯಲ್ಲಾಹು ಅನ್ಹುಗೆ ಗೆಕೊಳುಗೆ ಕುರಿಮತೀಗ ಒಯ್ ವೀರಾನ ಹುಸ್ ಬಿಂಕೊಳಿಕೆ ಎತನಕಿ ಕಲೆಗ್ ಫಾನ್ಗೆ ಜಮಲ್ ಕೊಳು ಮದೀನಾಯಿಂ ಎಮ್ಮೆ ಫುರ್ತಮ ಬಂಡು ಜೆಹಿತನೆ ಎತಾಂಗ ಮುಶ್ರಿಕುಂಗೆ ದೆತೆಂ ಗಬ್ರಕ ಕದುರು ರುಕ್ಕೊಳೆಂ ಹುಟ್ಟೆ ಇತರು ಸಾಹಿಬಾ ಮದೀನಾ ವಡಾಗತುಮ್ಗೆ ಕುರಿಂ ಅಸದ್ ಬಿನ್ ಜುರಾರಾ එකලෙක් ෆාන්ගේ මුස්ලිම් අහුන්නෑගෙන් එතාංගා නමාද කොරබ්බා උළුව්විය. එබිමකි අසද් බින් ජුරාරා රලියල්ලාහු අන්හුගේ බෙල්ලෙවුම්ගේ දශුගා තිබි නජ්ජාර් වංහාගේ යතීමු දෙ කුදීන්කම් ගාවා සහුලායි සුහයිලුගේ බිමිකි. ඉතුරු සාහිබා එ දෙකුදින් ගෙන්නවා එබිමුගේ අගා බෙහෙගොතුන් සුවාල් කොරෙව්විය. එකුදින් ජවාපෙරුව්විය. ඒ මෑන් අල්ලාහගේ රසූලායි ಮ್ಯಾಂಗ್ ಅಲ್ಲಾಹಗೆ ರುಹಿ ಹೊಡಿಗತುಂ ಎದಿ ಅಳುಗಣ್ ಮೆನ್ ಕಲೆಗ್ ಫಾಣಂ ಎಬಿನ್ ವೆದುಮಂ ಅರ್ವಾ ಫೀಮುಯ್ ಕೌ ಸಾಹಿಬಾ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಮ ಜವಾಬ್ ದೆವ್ವಿಯೆ ಮ್ಯಾಂಗ್ ಅಲ್ಲಾಹು ತಿಯ ಕುದಿನ್ನಂ ಹೇಯು ಧರ್ಮ ದೆವ್ವಾಶಿ ಅಗ ಕಾನುಲೆಂ ಅಹರೆಂ ಎಬಿನ್ ಬೇಣು ಮೆನ್ನು ಕುರಾನಮೆ ಕೌ ಸಾಹಿಬಾ ಎಕುದಿನ್ನ ಜವಾಬ್ ದೆವ್ವುಮ ಫಹು ಅನ್ಸಾರುಂಗೆ ಕುರಿಯೆ ತಿಬ್ಬೆವಿ ಬೇಕಲುನಾ ಮಶ್ವರಾ ಕೊರವ್ವಾಗೆನ್ ಎಬಿಮುಗ ಅಗೆ ಕಂಡ ಎಳುವ್ವಿಯೆ ಕಂಡ ಎಳುನು ಅಗಕಿ ದಿಹ ಮಿಸ್ಕಾಲ್ಗೆ ರನಿ ಬೈ ರಿವಾಯತ್ತಹುಗಾ ಗೊತುಂ ಅಬು ಅಯ್ಯೂಬುಲ್ ಅನ್ಸಾರಿ ರಲಿಯಲ್ಲಾಹು ಅನ್ಹು ನಮೈಸ್ ಅಲ್ಲಾಮಾ ಜರ್ಕಾನಿ ಲಿಯುವಾ ಗೊತುಕ ಅಸದ್ ಬಿನ್ ಜುರಾರಾ ರಲಿಯಲ್ಲಾಹು ಅನ್ಹು එකලෙක් ෆාන්ගේ ಬೆಲೆನಿವೆರಿಕಮ್ಗೆ ದಶುಕಾವಾ ದೆಕುದಿಂಗೆ ಅತುಂ ಎಬಿನ್ ಅತುಲೆವ್ವುಮ ಫಹು ಇತುರು ಸಾಹಿಬಾಯ ವೆದುಮಂ ಎರುವಿಯೆ ಎಬಿಮುಗೆ ಬದಲ್ಗಾ ಬನು ಬಯಾಜಾಗೆ ಸರಹದ್ದುಗಾ ಒಯ್ එකලෙක් ෆාන්ගේ ಬಗೀಚಾಯ್ ಎಕುದಿನ ದೆವ್ವುಮ ಫಹುಗೈ ಬೈ ಮುವರ್ರಿಖುನ್ ಲಿಯುವಾ ಗೊತುಕ ಎಬಿಮಾ ಇಂಬೆಗೆನ್ ಒಯ್ ಅಸಾದ್ಗೆ ಅಮಿಲ್ಲ ಫುಳು ಬಿಮೆವ್ವೆಸ್ ಎಬಿಮಾ ಎಕ್ಕೊದ್ದೆವ್ವಿಯೆ ಇತುರು ಸಾಹಿಬಾ ಮಿಸ್ಕೆ ಕೊಳುಗೆ ಬಿನ್ ಹಮಜೆಸ್ಸೆವಿ ಕ್ಯಾರಿಗಾವೊಯ್ ಎಹೆಂ ಮೀಹೆಗ್ಗೆ ಕುಡ ಬಗೀಚಾಯವೆಸ್ ಬಲ್ಲವಾಗೆನ್ ಎ ತಿಂತಂ ಎಕ್ಕೊಲ್ಲವ್ವಾಗೆನ್ ಕಮವ್ವೆಸ್ ರಿವಾವೆಗೆನ್ ವೆ ಕುರಿನ್ವೆಸ್ ದನ್ನುವಫಾವಾ ಫದ್ಯಾನ್ ಅಸಾದ್ ಬಿನ್ ಜುರಾರಾ ರಲಿಯಲ್ಲಾಹು ಅನ್ಹುಗೆ ಹಿಪ್ಪುಳ್ಗಾ ಕೌ ಸಾಹಿಬಾಗೆ ಮಚ್ಚೆ ದೆವ್ವಿಫಾವನಿ ಎಮ್ಮೆ ಮತಿ ದರ್ಜಾಗೆ ಲೋಬಿಫುಳೆ ಹೈರಾಮ್ ವಾಫದ ಕಮೆ ಹಿತ್ತೆವುಮಕ ಇಹ್ತಿರಾಮಿಕೆ ಎಹೆನ್ ಕಮುನ್ ಅಸಾದು ಎಕಲೆ ಫಾನ್ಗೆ ಗಿನ ವಗುತು ಹೇದ ಕೊರವಮುನ್ ಗೆದ್ದೆವಿ ರಿಸಾಲಾತ್ಗೆ ದರ್ಬಾರುಗೈ ಕೌ ಸಾಹಿಬಾ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಮ ವೆಸ್ ಅಸದಾಮೆದು ವರಂ ಓಗಾವೆರಿಕಂ ಬಹಟ್ಟವೈ ಕಮೆ ಹಿತ್ತವೈ ಇತರು ಸಾಹಿಬಾ ಎಮ್ಮೆ ಲೋಬಿಫುಳುವಾ ಫಿದಾಯಿಂಗೆ ತೆರೆಗ ಅಸದು ಹಿಮನುವೈ ನಮೈಸ್ ಆಲಂತಕ ರಹ್ಮತ್ತೆಕ್ಕಂಗಾ ಫೊಣ್ಣುವಿ ಸಾಹಿಬಾಗೆ ಎ ತೆದ್ವೆರಿ ಆಶಿಗ ಫೆನಿವಡಾಗತ್ತುಮ್ಗೆ ನಸೀಬ್ ಲಿಬ್ಬಡಾಗತಿ ರಿಸಾಲತ್ಗೆ ಮದನಿ ದವರುಗೆ ಮದು ಮಸ್ಸರ್ತಕೆ ಕೌ ಸಾಹಿಬಾಗೆ ದಾವನಿ ಕೊಳುಗಾ ಹಿಪ್ಪೆವುಮ್ಗಾ ಅನ್ಸಾರುಗೆ ತೆರೆಯಂ ಎವ್ವಣ ಹೋದ್ದೆ ಫದ್ಯಾಂ ಮಿ ಫಣಾವಣಿ ವಿದ್ದುನಿಯೆ ದೂಕುರೆವ್ವುಮುಗಾವೆಸ್ ಅನ್ಸಾರುಗೆ ತೆರೆಯಂ ಕುರಿ ಹೋದ್ದೆವಿಯೆ ಹಿಜುರೆಯಂ ಎವ್ವಣ ಆಹಾರ್ಗೆ ಶವ್ವಾಲ್ ಮಹು ಅಸದ್ಗೆ ಕರುಫುಳ ವರ ಬೊಡ ತದುವಾಂ ಫೆಶಿ ಆಲಾಸ್ ಕಂಫುಳಕಿ ಅರಬಿನ್ ಜಬ್ಹಾಯ್ ಕಿಯಾ ಬಯ್ಯೆಗೆ ಏರು ಮಸ್ಜಿದುನ್ ನಬವಿ ಇಮಾನ ಕೊಶೆವ್ವೆಸ್ ನುಣಿಮೆ ಆಲಂತಕ ರಹ್ಮತೆಕ್ಕಂಗಾ ಫೊಣು ವಿಸಾ ಹಿಬಾಯ ಅಸದ್ಗೆ ಆಲಾಸ್ ಕಂಫುಳ್ಗೆ ಖಬರ್ ಲಿವ್ವಡಾಗತುಮುನ್ ವರದ್ ದೆರಫುಳ್ವಿ ಹಮ ಇವಗುತು ಅಸದ್ಗೆ ಹಾಲ್ಕೊಳು ದೆಕ್ಕೆವಡಾಗಣ್ಣವಂ ವಡಾನ್ನಿವಿ ಕಲೆಗ್ ಫಾನ್ಗೆ ಬರಕಾತ್ತೆರೆ ಅಪ್ಪುಳುನ್ ಅಸಾದ ಫರ್ವಾ ದೆವ್ವಿ ನಮೈಸ್ ಅಸದ್ಗೆ ಆಲಾಸ್ ಕಂಫುಳಕ ಲುಯೆ ಲಿವ್ವಡ ನುಗತೆ ಎ ಹಾಲುಕೊಳುಗಾ ಒಣ್ಣವಾ ಅಜಲ್ಗೆ ದಾಯಿಯ ಬಲ್ಲವಾ ಬಿದಾಳುವಿಜ್ಜೆ ಅವಹಾರ್ವುಮ್ಗೆ ಕುರಿನ್ ಆಲಂತಕ ರಹ್ಮತೆಕ್ಕಂಗಾ ಫೊಣ್ಣುವಿ ಸಾಹಿಬಾಗರಿಹುಗಾ ವಿದಾಳುವಿಯೆ ಏ ಮ್ಯಾಂಗ್ ಅಲ್ಲಾಹ್ಗೆ ರಸೂಲಾಯ್ ಅಳುಗಂಡು ಮಿದನಿ ಅಳುಗಂಡುಗೆ ಫಹತುನ್ ಕುಡ ಕುಡ ದೆ ಅಂಹೆನ್ ಕುದಿನ್ ದೂಕೊಫ್ಫೈ ಎ ಕುದೀನ್ನ ಮ್ಯಾಂಗ್ ಅಲ್ಲಾಹ ತಿಯ ಸಾಹಿಬಾಯ ಹವಾಲೆ ಎ ಕುದೀನ್ಗೆ ಬೋಮತೀಗ ಓಗಾವೆರಿಕಮ್ಗೆ ಅತ್ತೆಲ ಫುಳು ಬಾಬವಾ ದೆವ್ವುನ್ ಎದೆಮೆ ಅಸಾದ್ ಬಿನ್ ಜುರಾರಾ ರಲಿಯಲ್ಲಾಹು ಅನ್ಹುಕಿ ಅನ್ಸಾರುಗೆ ತೆರೆಯಂ ಕೌ ಸಾಹಿಬಾಗೆ ಎಮ್ಮೆ ಬೊಡು ಮದದುಗಾರೆ ಇಸ್ಲಾಂ ದೀನುಗೆ ಎಮ್ಮೆ ಹರಕಾಯ್ ತೆರಿ ವಾಗಿವೆರಿಯಾಯ್
එහෙන්කමුන් එහා අවහන් එකලේගෆානු අවහාර බුමුන් යහූදීන් එකමා මලාමාත්ගේ බස්තක්ගෙන කුරාන් ෆිෂි අවලාමා ඉබ්නු ජරීර් අත්-තබරි ලියුවාෆාවේ අසාද් බින් සුරාරා අවහාර බුමුන් ඉතුරු සාහිබා වරබ්බොඩන් හිතාම ෆුල් කොරෙව්වියේ එකමා විදිගෙන් යහූදීන්ගේ හුරාෆාතුත ඉවිවඩාගතුමුන් කවසාහිබා හදීස් කොරෙව්වියේ යහූදීන් එබබුනේ ಮುಹಮ್ಮದಕಿ ಮ್ಯಾಂಗ್ ಅಲ್ಲಾಹ್ಗೆ ರಸೂಲ್ ನಮಕ ಎಕಲೆಗ್ ಫಾನುಗೆ ಎಹಾ ಹರಕಾತ್ ತೆರಿ ಹಿ ತೆರಿಯಕು ಮರೆನ್ ನುವೀಹೆ ಎಕಮಕು ಹುರಿಹಾ ಕಮಕು ಫುದಿ ಒಡಿಗೆಂಬ ಹುಸ್ತಾಹಿರ್ವಂತ ರಸ್ ಕಲಾಂಗೆ ನಿಯಾಫುಳ್ಗೆ ಕುರಿಮಚ್ಚಕು ಎವ್ವೆಸ್ ಮಿಹಿಗೆ ಬಾರೆನ್ನು ಹಿಂಗಾಣೆ ಅಸಾದ್ ಬಿನ್ ಜುರಾರ ರಲಿಯಲ್ಲಾಹ್ ಅನ್ಹುಗೆ ಮಚ್ಚ ಕಶ್ನಮಾದ ಕುರೆವ್ವಿ ಆಲಂತಕ ಕೌ ಕುರೆವ್ವಿ ಸಾಹಿಬಾಯ್ ಎ ರಿವಾಯತಿಗ್ಗಾವಾ ಗೊತುಂ ಎಕಲೇಗ್ ಫಾನ್ ಫಸ್ತಾನ್ ವಿಡ್ವುನಿ ಬಾಗಿಯುಗೈ ನಬವಿ ಹಿಜ್ರೆ ಫಹು ಎಮ್ಮೆ ಫುರ್ತಮ ಅವಹಾರವಿ ಸಹಾಬಿಯಕಿ ಕುಲ್ಸೂಮ್ ಬುನುಲ್ ಹದಮ್ ರಲಿಯಲ್ಲಾಹ್ ಅನ್ಹುಯ್ ಎಕಲೇಗ್ ಫಾನ್ ಅವಹಾರವಿ ಉಬಾಗೈ ಕುಲ್ಸೂಮಾಯ್ ಅಸಾದ ಅವಹಾರವಿ ವರಗ್ಗಾಯ್ ಗಾತುಗೈ ಅಸದು ಅವಹಾರವಿ ಮದೀನತುಲ್ ಮುನವ್ವರಾಗೈ ಮದೀನಾಕ್ಕೆ ಗಿನ ಅನ್ಸಾರು ವಿದಾಳ್ವಾ ಕುತುಗ ಬಾಗಿಯುಗೆ ಉಂಗುಗ ಎಮ್ಮೆ ಫುರ್ತಮ ಅವಹಾರ ಫುಲ್ ಲೆಪ್ಪೆವಿ ಸಹಾಬಿಯಕಿ ಅಸದ್ ಬಿನ್ ಜುರಾರಾಯ್ ನಮೇಸ್ ಅಲ್ಲಾಮಾ ಇಬ್ನು ಸೌದ್ ಲಿಯುವಾ ಗೊತುಗ ಬಕಿಯೋಗ ಎಮ್ಮೆ ಫುರ್ತಮ ಫಸ್ತಾನ್ ವೆಡುವುಣು ಸಹಾಬಿಯಕಿ ಉಸ್ಮಾನ್ ಬಿನ್ ಮಜೂನ್ ರಲಿಯಲ್ಲಾಹ್ ಅನ್ಹುಯ್ ಎಕಲೆಗ್ ಫಾನ ಅವಹಾರವಿ ಹಿಜ್ರೈನ್ ದೆವನ ಅಹರುಯ್ ಬದ್ರು ಹಂಗುರಾಮೆ ಎವ್ವರೆ ಫಹುಗೈ ಎಹೆಂಕಮುನ್ ಇಬ್ನು ಸೌದ್ಗೆ ರಿವಾಯತಿಕಿ ತೆದು ರಿವಾಯತೆ ಕಮ್ಗಾ ವಾಣಮ ಅಸಾದ್ ಫಸ್ತಾನ್ ವೆಡುಯಿಫಾವಾಣಿ එහෙන් කොම්ම වෙස්තනෙක්ගයි එතනි මිහාරකු එගේ කශෙන්නෙති අසද් බින් සුරාරා රලියල්ලාහු අන්හුකි නජ්ජාර් වංහාගේ නකීබේ එකලෙක් ෆාන් අවහාර වමු නජ්ජාර් වංහාගේ මීහුන් නබවි දර්බාරන් හාසිරවේ ඉල්තිමාස් කුරියේ ඒ මෑන් අල්ලාහ්ගේ රසූලායි අල්ගොන් මෙන් එතරේගා අසද්ගේ මගාම් කලෙක් ෆාන් දෙනිවඩා ගන්නවා නෝයි එකලෙක් ෆාන්ගේ බදල්ගා අල්ගොන් මෙන්න කොම්ම වෙස් නගීබකු අයියන් කොද්දෙව්වාශි එකලෙක් ෆාන් අවහාර වමු අල්ගොන් මෙන්ගේ තෙරියල් ලිබුණු හුස්කන් හිසාබ කරනම වෙස් ෆිලාතෝයි කව සාහිබා හදීස් කොරෙව්වියේ තෙබෑ මිහුන්නකි අහුරෙන්ගේ කාෆා ෆුළුගේ මෑෆුෂුගේ තිමාගේ මිහුන් නීමොයි එහෙන්කමුන් අසද්ගේ බදල්ගා තෙබෑ මිහුන්ගේ නකීබකි හුදු අහුරෙන්නේ කව සාහිබා නජ්ජාර් වංහාගේ මිහුන්න දෙවි ඉස්සතාමෙදු එබෑ මිහුන් නිහායතන් උෆා කුරී එබෑ මිහුන්ගේ නකීබකි හුදු රසූලුල්ලාහි සල්ලල්ලාහු අලයිහි වසල්ලම කම්ගා වාති එබෑ මිහුන් ෆඛුර් වෙරිවේ කව සාහිබා සල්ලල්ලාහු අලයිහි වසල්ලම අසද්ගේ යතීම් දෙබේ ෆුරුන වර ෆුල් ලෝබි ෆුලෙන් හදියා කුරෙව්වි එබේ ෆුරුන ඕගා තෙරිකම් බෙහෙට්ටෙවි ಹಾಫಿಜ್ ಇಬ್ನು ಹಜರ್ ಇಸಾಬಾಗ ಲಿಯುವಾ ಗೊತುಗ ಇತುರ್ ಸಾಹಿಬಾ ಎಬೇ ಫುರುನ ರಂ ಮುಯ್ಜಾಫಾವಾ ರಂ ಕಂಪತ್ಲಾ ಮುದಿಫುಳ್ತಕೆ ವಿಸ್ ದೆವ್ವಿ ಅಲ್ಲಾಮಾ ಇಬ್ನುಲ್ ಅಸೀರ್ ಉಸ್ದುಲ್ ಗಾಬಾಗ ಲಿಯುವಾ ಗೊತುಗ ಅಸಾದ್ಗೆ ಬೇಫ್ಳೆ ಕಂಗಾವಾ ಫರಿಯಾ ಬೊಡುಫುಳುವುಮುಂ ಎಕಮನಾ ಕಾಬಿನಿ ಫುಳ್ಗೆ ಕಂತಂ ಹಮಜೆಸ್ಸೆವೀವಿಸ್ ಇತುರ್ ಸಾಹಿಬಾಯ್ ಎಕಮನಾಗೆ ಕಾಬಿನಿ ಫುಳು ದೆವ್ವಿ ನಬೀತ್ ಬಿನ್ ಜಾಬಿರ್ ರಲಿಯಲ್ಲಾಹು ಅನ್ಹು ಅಶಿ ಅಬಿ ಉಮಾಮಾ ಅಸದ್ ಬಿನ್ ಜುರಾರಾ ರಲಿಯಲ್ಲಾಹು ಅನ್ಹು ಅವಹಾರ ವಿಫಾವನಿ ಮದನಿ ದೌರುಗೆ ಎಮ್ಮೆ ಕುರಿ ಕೊಳ್ಗೈ ನಮೈಸೆ ಕಲೆಗ್ ಫಾನ್ಗೆ ಈಮಾನ್ ಕಮ್ಗೆ ಜೋಶಾಯ್ ರೀತಿ ಅಮಲ್ ಫುಳ್ತಕುಂ ನುಹಣು ಕುರು ಮುದ್ದತೆಗೆ ತೆರೆಗ ತಾರೀಖುಗೆ ತೆರೆಯ ದೂಕುರವ್ವಾ ಫಾವಾ ಆದ್ಯಾ ಖಿಲಾಫ್ ರನ್ ಸಫ್ಹಾತಕಿ ಮುಸ್ಲಿಮುನ್ನಂ ಎಪಾ ಮೀಹುಂಗೆ ಮಂಜಿಲಂ ಅಬದ್ವಿಸ್ ಮಗು ದಕ್ಕಾ ದೇನೆ ಸಫ್ಹಾತಕಿಗೆ ಖುದು ಆಲಂತಕ ರಹಮತೆಕ್ಕಂಗಾ ಫೊಣು ವಿಸಾಹಿಬಾವಣಿ ಅಸಾದುಗೆ ಅಗೂರಿ ಖಿದ್ಮತಂ ಇವ್ತಿರಾಫೆ ವಡ್ಯಾಂಫೈ ಖೈರುಗೆ ಶರಫೆರಿ ಲಕಬ್ ಎಕಲೆಗ್ ಫಾಣೆದ್ ದೆವ್ವಾಫೈ ಅಸಾದುಗೆ ಬದಲ್ಗಾ ನಜ್ಜಾರ್ ವಂಹಾಗೆ ನಕೀಬುಕಂ ಕುರವ್ವಾಫೈ ಅರ ಹುಷಿ ಮ್ಯಾಂಗ್ ಅಲ್ಲಾಹ್ ಎಮಾ ಸಹಾಬಿಯ ರುಸುಲ್ಲವ್ವಾಶಿ මිහා හිසාබ මියදුගේ පොර්ග්‍රාම් නිම්මාලා වක්වෙලාන මේ පොර්ග්‍රාම් ಗ ಅಳ್ಗೊಂಡ್ ಮೆಮ್ಮಿ ಗೆನೆಸ್ತಿನಿ ಅಲ್ಫಾಲಿಲ್ ಅಬ್ದುಲ್ಲಾ ಫಾರೂಕ್ ಹಸನ್ ದಿವ್ ವಾಫವಾ ಅಸ್ಅದ್ ಬಿನ್ ಜುರಾರಾ ರಲಿಯಲ್ಲಾಹು ಅನ್ಹುಗೆ ಸೀರತ್ ಮಿ ಸೀರತ್ ಎಹುಂತರಿನ ದಣ್ಣವಾದಿನಿ ಹಫ್ಜಾ ಅಲಿ
ಮಾದಮ ಮುಳಿಂ ಆ ವಾಹಕಯಕෑಕು ಬದ್ದಲ್ ವೆಲುಮ್ಗೆ ಉಮ್ಮೀದ್ಗ ವಕೇಲಾಣ ಪೊರ್ಗಾ ಮುಫದ್ದಾ ಎಹುನ್ ತೆರಿನ ಮಿಗೆನೆಸ್ತಿನಿ ಅಳುಗಂಡಲ್ಲಿ ಹುಸಾನ್ ಅಸ್ಸಲಾಮು ಅಲೈಕುಂ ಇಬ್ರಿತ್ತರಿ ವಾಹಕ